Let's have the trailer release. ಯಾನ್ ಕನ್ನಡ ಫಸ್ಟ್ಗೆ ಬಂದಿದ್ದೆ ಒಂದು ಓಲ ನಾರ್ಮಲ್ ಸಿನಿಮಾಲಕ್ಕೆ ಎಂಕುಲ್ ಮಲ್ಪೆರೆ ಪ್ರಯತ್ನ ಮಲ್ದಿಜ ನಮ್ಮ ಪ್ರಯತ್ನ ತಮಿಳಿಗೆ ಏಮ್ ಮಲ್ತೊಂದಿತ್ತ ಸೊ ಟ್ರೈಲರ್ ತೂನಾಗ ಎಂಕ್ಲೆಗ್ ಜನಕಲ್ನ ಅಭಿಪ್ರಾಯ ಅಂಚನೆ ಬೈದಿದ್ದು ಸೊ ಅನ್ನ ನಮ್ಮ ಡ್ರೀಮ್ ಪ್ರಾಜೆಕ್ಟ್ಗೆ ದುಬೈ ಈತ ಸಪೋರ್ಟ್ ಬರ್ಕೊಂಡು ಬಂದಾಗ 5 ಖುಷಿದ ವಿಷಯಕ್ಕೆ ಮೇಲೆ 4 ಹೆಚ್ಚಿಗೆ ಬಂಗಲಿ ಮೋಹನ್ ಸರ್ ನಮ್ಮ ರೈಟರ್ ಆಕ್ಟರ್ ಈ ಮೂವಿ ತುಡರ್ ಮೂವಿದ ಆರ್ನ ಸ್ಪೆಷಲ್ ರಿಕ್ವೆಸ್ಟ್ ಆರ್ನ ಜೋಕ್ಲು ಮಸ್ತ್ ಜನ ಬೈದಿರು ಬಂದು ಇದು ಪೂರ ಆರ್ನ ಜೋಕ್ಲು ಜೋಕ್ಲು ಎನ್ನ ಸುರುತ ಮೂವಿ ಎನ್ನ ಡೆಬ್ಯೂ ತುಡರ್ ನಮ್ಮ ಡ್ರೀಮ್ ಪ್ರಾಜೆಕ್ಟ್ಗೆ ದುಬೈ ಈತ ಸಪೋರ್ಟ್ ಬರ್ಕೊಂಡು ಬಂದಾಗ 5 ಖುಷಿದ ವಿಷಯಕ್ಕೆ ಮೇಲೆ 4 ಹೆಚ್ಚಿಗೆ ಬಂಗಲಿ ಟಿಕೆಟ್ ಮಲ್ಲವಿನ ನಿಕ್ಕಿಲ್ಲ ತೀರ್ಥವಿನ ಮುಖ್ಯ ಹಾಗೆ ತೀರ್ಥವಿನೆಲ್ಲ ಈಗ ಆತ್ಮೀಯ ಮುಖ್ಯ ತೀರ್ಥವಿನ ಸಪೋರ್ಟ್ ತೀರ್ಥವಿನ ಮಲ್ಪರೆ ಸಾಧ್ಯನೇಜಿ ಸೊ ಮಿತ್ತವಿನ ಟಿಕೆಟ್ ರಿಲೀಸ್ ಆಗೋದು ಸೊ ನನ್ನ ಜೋರಾಗಿ ಚಪ್ಪಾಳೆ ನಮ್ಮ ಮಿತ್ತವಿನೇರು ಈ ತುಡರ್ ಪಿಕ್ಚರ್ದ ದುಬೈಲಿ ಪ್ರೀಮಿಯರ್ ಶೋದ ಟಿಕೆಟ್ ಲಾಂಚ್ ಮಾಡ್ತಿದ್ದಾರೆ. Let's have the trailer release. ಭಾಗ್ಯವಂತೆ ಉರಿಯಾನ ಮದಿಮೆಯಾವರೇ ಭಾಗ್ಯವಂತೆ ಉರಿಯಾನ ಮದಿಮೆಯಾವರೇ ಮೋಗದ ಸಿಂಗಾರಿ ಒಂದು ದೇವಯ್ಯಾರಿ
ಸೊ ಗೈಸ್ ಇನಿ ಒಂದು ಗ್ರ್ಯಾಂಡ್ ಇವೆಂಟ್ ಆಂಡ್ ಟಿಕೆಟ್ ರಿಲೀಸಿಂಗ್ ಇವೆಂಟ್ ಬಟ್ ತೂನಾಗ ಒಂದು ಮಲ್ಲ ಇವೆಂಟ್ లా ಕಾಂಡ್ ಎಂಕ್ಲೆಗ್ ದಯವಂಡ పోస్టర్ రిలీజ్ లాండ్ ఒక టికెట్ రిలీజ్ లాండ్ ఒక ట్రైలర్ లాంచ్ అండ్ ఎంక్లెగ్ కొంచెం బాగా ఎదికండి ఫస్ట్ అదే ఫస్ట్ దుబాయ్ ತುಡರ್ ಮೂವಿದ ಟ್ರೈಲರ್ ಲಾಂಚ್ ಅಂಡ್ ಗೈಸ್ ಸೊ ಇಂಕ್ಲು ಮಸ್ತ್ ಖುಷಿ ಅಂಡ್ ಭಯಂಕರ ಒಂಜಿ ಎಡ್ಜ್ಡ್ ಎಂಕ್ಲು ಇತ್ತ ದಾಯಗೊಂಡು ನನ್ನೆಲ್ಲ ಒಂಜಿ ಎಕ್ಸೈಟ್ಮೆಂಟ್ ಉಂಟು ದಾಯಗೊಂಡು ಮಸ್ತ್ ಸಸ್ಪೆನ್ಸ್ ದಾದ ಉಪ್ಪುಲಕ ಎತ್ತಿಂಡು ఒక ನಮ್ಮ ತುಳುನಾಡ ಶಾರುಖ್ ಖಾನ್ ಆರ್ನಲ ಸ್ಕ್ರೀನ್ ಪ್ರೆಸೆನ್ಸ್ ಇನ್ ಮಸ್ತ್ ಶೋಕದ ಬೈದಂಡ್ ಸೊ ಮೂವಿ ಮಸ್ತ್ ಎಡ್ಡೆ ಉಪ್ಪು ಒಂದು ಎಂಕ್ಲು ಇನ್ನೊಂದಲ್ಲ ಮತ್ತೆ ಮಸ್ತ್ ಎಕ್ಸೈಟೆಡ್ ಲೋಳ್ಳ ಸೊ ಫೈನಲಿ ನಮ್ಮ ಒಂದು ಉಳ್ತಾ ಒಂದು ಪ್ರೇಕ್ಷಕರಿಗೆ ಆಡಿಯನ್ಸ್ ತುಳುನಾಡ ದಾದ ಬಂದು ಐ ಆಮ್ ರಿಯಲಿ ಮೆಸ್ಮರೈಸ್ಡ್ ಎಂಕ್ ಒಂಜಿ ಬಾರಿ ಖುಷಿ ಅಂಡಿನಿ ಬಣ ಎಂಕಲ್ ಒಂಜಿ ಇನ್ವೈಟ್ ಈತ್ ಜನ ಬರ್ತದೆ ನಮಕ್ ಒಂಜಿ ಸಪೋರ್ಟ್ ಮಲ್ತಿದ್ದಾರೆ ಎಂಕ್ಲೆಗ್ ಮೂವಿದಾಗ್ಲೆಗ್ ಸಪೋರ್ಟ್ ಈಸ್ ಎವ್ರಿಥಿಂಗ್ ಸೊ ಟ್ರೈಲರ್ ಎಂಕುಲ್ ಪ್ಲೇ ಮಲ್ತ ಯಾನ್ ಅನ್ನಡ ಫಸ್ಟ್ಗೆ ಬಂದಿದ್ದೆ ಒಂದು ಓಲ ನಾರ್ಮಲ್ ಸಿನಿಮಾಲಕ್ಕೆ ಎಂಕುಲ್ ಮಲ್ಪೆರೆ ಪ್ರಯತ್ನ ಮಲ್ದಿಜ ನಮ್ಮ ಪ್ರಯತ್ನ ತಮಿಳಿಗೆ ಏಮ್ ಮಲ್ತೊಂದಿತ್ತ ಸೊ ಟ್ರೈಲರ್ ತೂನಾಗ ಎಂಕ್ಲೆಗ್ ಜನಕಲ್ನ ಅಭಿಪ್ರಾಯ ಅಂಚನೆ ಬೈದಿಂಡು ಸೊ ಅನ್ನ ಇರ್ಲ ಪನ್ನೋಡು ಇನ್ನ ಅಭಿಪ್ರಾಯ ಎಂಚಾಂಡ್ ಸರ್ ಇರ್ಲ ಪನ್ನೋಡು ಇನ್ನ ಅಭಿಪ್ರಾಯ ಎಂಚಾಂಡ್ ಬಟ್ ಡೆಫಿನೆಟ್ಲಿ it's a suspense thriller with lots of fun, romance and comedy. Family message. It's a family drama finally. So onji family ಎಂಚಿನ ಪೂರ ಅಭಿನಯ ಬರ್ಕೊಂಡು ನಮ್ಮ ಈ ಸಿನಿಮಾ ಪಾಡ್ದ ಸೊ ಮಾತೆಲ್ಲ ದುಬೈದಕ್ಕೂ ಬೇಗಡ್ ತೂಲೆ ಕುಡ್ಲದಕ್ಕೂ ಚೂರು ಟೈಮ್ ಆಗ್ಬೇಕು ತೂಪರ್ ಬಟ್ ತೂಲೆ ಮಾತೆಲ್ಲ ಬರ್ತದೆ ಥಿಯೇಟರ್ ಡೇ ತೋಡೋದಕ್ಕೆ ಏನೊಂದಿಲ್ಲ ಎಸ್ ಓಕೆ ಸರ್ ಇಂದು ಮೂವಿದು ಒಂದು ಫಸ್ಟ್ ಟ್ರೈಲರ್ ಮಸ್ತ್ ಇಂಪಾರ್ಟೆಂಟ್ ಟ್ರೈಲರ್ ರಾಕಿಂಗ್ ರೆಡ್ ಸಾಂಗ್ ರಿಲೀಸ್ ಮಾಡ್ತಾರೆ ಅವಳು ರಾಕಿಂಗ್ ದಯಗೊಂಡು ಅವೊಂಜಿ ಪ್ರೇಮಾಯಣ ಎಂಕ್ಲಿತ್ತ ಆಡ್ಬೇಕು ಇತ್ತೆ ಆಡ್ಬೇಕ ಗಣಪತಿ ಸಾಂಗ್ ಅವು ಪೂರಕ್ಲು ಪನ್ನೊಂದುಳ್ಳೇರು ನನ್ನ ಪೂರ ಜಾಗ ಅವೇ ಸಾಂಗ್ ಪ್ಲೇ ಆಪ ಡ್ಯಾನ್ಸಿಗೆ ಓ ಒಂದು ಫಂಕ್ಷನ್ ಬಂಡೆ ಸೊ ಇದು ಖುಷಿ ಸೊ ಒಂದು ಆ ಸಾಂಗ್ ಕೈ ಪೋಪುರೆಂಗ್ಲ ಪಾರ್ಟ್ಸನ್ ಪಿರಿಯರಾಗ ಅಂಚೆನೆ ಆ ಸಾಂಗ್ ಆ ಪೊರ್ಲು ಬರೋಣ ಇಂಗ್ಲ ಕೊರಿಯೋಗ್ರಾಫರ್ ವಿಜೇತ್ ಅವ್ರ ನಾಯಕ ಬೊಕ್ಕ ನಮ್ಮ ರೆಡ್ ಡೈರೆಕ್ಟರ್ ಆಗ್ಲಿರುತ್ತೆ ಎಲ್ಟನ್ ಮಸ್ಕರ್ಸ್ ಬೊಕ್ಕ ತೇಜಸ್ ಪೂಜಾರಿ ಆಕ್ಲಿಗೆ ಆ ಕ್ರೆಡಿಟ್ ಪೋಪು ಬಂದೆ ಅಂತ ಬಂದ್ವೆ ಸೊ ದೇ ಹ್ಯಾವ್ ಮೇಡ್ ದಟ್ ಸಾಂಗ್ ಬ್ಯೂಟಿಫುಲ್ ಆಕ್ಲಿಗೆ ಒಂದು ವಿಷನ್ ಇತ್ತು ಎಂಗ್ಲ ಸಾಂಗ್ ಇಂಚನೆ ಬೋರ್ಡ್ ಬಂದು ಎಂಗ್ಲ ಪ್ರೊಡ್ಯೂಸರ್ ವಿಲ್ಸನ್ ರೆಬಲ್ ಆಯ್ಕೆ ತಕ್ಕ ಸಪೋರ್ಟ್ ಬಂದು ಕೊರಿಯರ್ ಅಂಚದ ಪೊರ್ಲು ಬರ್ತಂಡು ನಿಖಿಲ್ ತೂವಿನ ಒಂಜಿ ಟ್ರೈಲರ್ಲ ಅವಂಗ ಡೈರೆಕ್ಟರ್ ಆಗ್ಲ ಕಾಯ್ತ ಕಮಾಲ್ ಸೊ ರಿಯಲಿ ವಿ ಆರ್ ಬ್ಲೆಸ್ಡ್ ಮೂವಿ ನಮ್ಮ ವೈಟ್ ಮಾಡ್ತಾ ಬೊಕ್ಕ ನಮ್ಮ ರಿಲೀಸ್ ಮಾಡ್ತು ನಮ್ಮ ಡಿಸ್ಟ್ರಿಬ್ಯೂಟರ್ ಮುಲ್ತ ಮೇನ್ ಡಿಸ್ಟ್ರಿಬ್ಯೂಟರ್ ನಮಸ್ಕಾರ ತುಳುನಾಡ ಜನರಿಗೆ ನಮಸ್ಕಾರ ಎಲ್ಲರೂ ಬಂದು ನೋಡಿ ಮೂವಿ ಚೆಕ್ ಬೊಕ್ಕ ನಮ್ಮ ಸಂತು ಅಣ್ಣ ಒಳ್ಳೆಯರು ಮೇರೆಗೆ ದಾಲ ಒಂದು ಇಂಟ್ರೊಡಕ್ಷನ್ ಕೊರಡುಂದಿಜ್ಜಿ ನಮ್ಮ ಮುಲ್ತ ತುಳುನಾಡ ಅವತ್ತು ಕನ್ನಡದ ಓವೇ ಇವೆಂಟ್ ಆವಡು ಓವೇ ಮೂವಿ ಆವಡು ಆಯ್ತಾ ಒಂದು ಪಬ್ಲಿಸಿಟಿ ಆವಡು ಪ್ರಮೋಷನ್ ಆವಡು ಟಿಕೆಟ್ಸ್ ಎಲ್ಲ ಓವೇ ವಿಷಯ ಯಾಪಲ್ಲ ಸಪೋರ್ಟ್ ಮಾಡ್ತೀವಿ ಮಲ್ಲ ಮನಸ್ಸಿನ ಜನ ಅದೇ ಸಂತು ಅಣ್ಣ ಯಾಪ ಇಂದು ಮೂಲ ಪ್ರೀಮಿಯರ್ ಶೋ ಎಲ್ಲ ನೈಟ್ ಬಂತ ಜರಿ ಇರ್ಬಾರ್ದು ಮಾತ್ರ ನಮಸ್ಕಾರ ಮಸ್ತ್ ಖುಷಿ ಒಂದುಂಡು ಒಂದೇ ಬರ್ಪಿನ ಅಬುದಾಬಿ 4ನೇ ತಾರೀಕಿಗೆ ಪ್ರೀಮಿಯರ್ ಶೋ ಒಂದುಂಡು 5ನೇ ತಾರೀಕು ದುಬೈ ರೆಡ್ ಶೋ ಆಲ್ರೆಡಿ ಬುಕ್ ಆಗ್ತದೆ ನಲವತ್ತು ಪಿಕ್ಚರ್ ಬುಕ್ ಆದ್ರೆ ನಮ್ಮ ಪೇರ್ ಮೇಲೆ ನಮ್ಮ ಓಕೆದ ಶ್ರೀಯುತ ಮೋಹನ್ ರಾಜ್ ಉಲ್ಲೇರು ಮೇರೆ ಕಥೆ ಚಿತ್ರಕಥೆ ಮಲ್ದೇರಿ ಅಂಚಿನ ಸಿದ್ಧಾರ್ಥ್ ಶೆಟ್ಟಿ ಸುರುಕ್ತ ಸರಿ ನಾಯಕ ನಟ ನಟನೆ ಮಲ್ತೊಂದಿಲ್ಲಾರಿ ಮಸ್ತ್ ಖುಷಿ ಒಂದು ಟ್ರೈಲರ್ ತೂದು ಮಸ್ತ್ ಎಕ್ಸೈಟ್ಮೆಂಟ್ ಮಸ್ತ್ ಖುಷಿ ಆಡ್ ಸ್ವಲ್ಪ ಬೈದಿನ ಮಾತ ಗಣ್ಯಾತಿ ಗಣ್ಯರಂಚನೆ ಬಿನ್ನೇರೆಗ್ಲ ಬಾರಿ ಖುಷಿ ಆಂಡ್ ಈತ ಲಾಕದೊಂಜಿ ಗಣಪತಿ ನೊಂಜಿ ಎಕ್ದಮ್ ಸಾಂಗ್ ಬೈದಿನ ಎಲ್ಲಾತ್ ಪಿಕ್ಚರ್ ಆಲ್ ಮಸ್ತ್ ಇಟ್ಟಾಡು ಅಂಚೆ ಮಾತೆಲ್ಲ ನಮ್ಮ ತುಳುನಾಡ ಜನಕ್ಕೆ ಸಪೋರ್ಟ್ ಮಾಡ್ಕೊಡು ಇದಮ್ಮ ಟೈಂಕ್ಲೆ ದುಬೈ ಮಸ್ತ್ ಜನ ಪೂರಾ ವಿಷಯ ಇಡ್ಲ ಕನ್ನಡ ತುಳು ಓವೇ ಭಾಷೆದ ಪಿಕ್ಚರ್ ಗುರ್ತು ಕೊಡ್ತಿದ್ದೀರಿ ನನ್ನ ಅಂಡಲ ತುಡರ್ ತುಳು ಚಿತ್ರ ಖಂಡಿತವಾದ ನಿಕ್ಲ ಸಪೋರ್ಟ್ ಬೋರ್ಡು ಥಿಯೇಟರ್ ಬತ್ತ ತೂಲೆ ಮೂಲ ಊರಿತ್ತಿನಗಳು ಖಂಡಿತವಾದ ಚಿತ್ರ ಮಂದಿರ ತೂಲೆ ತುಳು ಚಿತ್ರಣ ಗೆಂದಾಲೆ ಎಂಕಲ್ನ ಸೆಂತಿಲ್ ಉಳ್ಳೇರು ಮಸ್ತ್ ಬೆರ್ಮೆ ಹಾಕೊಂಡು ಬೆಂಗಳೂರು ದಾರ್ಲಾದ್ರೆ ನಮ್ಮ ತುಳು ಪ್ರೀತ್ ಮಲ್ಲ ಸಪೋರ್ಟ್ ಮಾಡ್ತಿದ್ದಾರೆ ಡಿಸ್ಟ್ರಿಬ್ಯೂಷನ್ ಆದಿಲ್ಲೇರಿ ಅಂಚನೆ ಗೌತಮನ್ ಮರಪೆರೆಜ್ಜಿ UAE ಇಂಟರ್ನ್ಯಾಷನಲ್ ಟೈಟಲ್ 2020 ಇನ್ನರ್ ಅಂಚನೆ ಮಾಡೆಲ್ ಆರೆಲ್ಲ ಮರಪೆರೆಜ್ಜಿ ಆರ್ನ ಒಂಜಿ ಹೋಸ್ಟ್ ಒಂದು ನಿರೂಪ ನಡಿನ ಮಸ್ತ್ ಪೋರ್ಗ ಮೆಡ್ಡಾಂಡ್ ದೇವರೆಡ್ಡ ಅಲ್ಪಡ್ ನಮ್ಮ ನಮ್ಮಂಚಿನ ಪುರಲ್ ತಪ್ಪಿನ ಆದಿಮ ರಾಜೇಶ್ವರನ ಅಪ್ಪನ ಆಶೀರ್ವಾದ ಪಡು ಪೂರ ತುಳುವರ ದೈವ ರೆಡ್ಡೆ ಮಲ್ಪಡು ತುಳುನಾಡ ಪಿಕ್ಚರ್ ಸಿಗ್ತಾವಡು ಆಲ್ ದಿ ಬೆಸ್ಟ್ ಸೊ ಗೈಸ್ ಮಾತ ತುಳುವೇರು UAEದ 4ನೇ ತಾರೀಕು ಅಬುದಾಬಿ ರಿಲೀಸ್ ಆವೊಂದುಂಡು 5ನೇ ತಾರೀಕು ದುಬೈ ರಿಲೀಸ್ ಆವೊಂದುಂಡು ಸೊ ಇದೊಂದು ಗ್ರ್ಯಾಂಡ್ ಸಕ್ಸಸ್ ಮಾಡ್ಕೊಂಡು ಹೊಸ ಟೀಮ್ ರಿಯಲಿ ಅಕ್ಕಲ್ನ ವರ್ಕ್ ಅಕ್ಕಲ್ನ ಒಂದು ಸಾಂಗ್ ಅವಡು ಟ್ರೈಲರ್ ಲಕ್ಕದು ತೋಜುಂಡು ನನ್ನ ಮೂವಿ ಎಂಚಪ್ಪುಂಡು ಪಂಡ ನಮಗೆಲ್ಲ ಗೊತ್ತಾಪುಂಡು ಬಟ್ ರಿಯಲಿ ಎಂಕ್ಲು ಒಂಜಿ ಪನೊಂದುಲ ಪಂಡ ಗ್ಯಾರಂಟಿ ಬೆಸ್ಟ್ ಉಪ್ಪು ಮೋಹನ್ ಸರ್ ಪ್ರಾಮಿಸ್ ಮಾಡ್ತಾರೆ ಎಕ್ದಮ್ ಡಿಫ್ರೆಂಟ್ ಬೇಕಾ ಎಕ್ದಮ್ ಸ್ಪೆಷಲ್ ಮೂವಿ ಪಂಡದು ಸೊ ಅಂಚನೆ ಪೂನೆ ಎಸ್ ಸೊ ಆಲ್ ದ ವೆರಿ ಬೆಸ್ಟ್ ಪೂರ ಟೀಮ್ ಮರಪಡೆ ಎಂಗೆಲ್ಲ ಪಿಕ್ಚರ್ ದ ಪುದರ್ ತುಡರ್ ತುಡರ್ ವಿದಿನ್ the fire within so all the very best grand success out all the very best
ಸೊ ಗೈಸ್ ಮೋಹನ್ ಸರ್ ನಮ್ಮ ರೈಟರ್ ఒక యాక్టర్ ఈ మూవీ తుడర్ మూవీದ ಆರ್ನ ಸ್ಪೆಷಲ್ ರಿಕ್ವೆಸ್ಟ್ ಆರ್ನ ಜೋಕ್ಲು ಮಸ್ತ್ ಜನ ಬೈದಿರು ಬಂದು ಇದು ಪೂರ ಆರ್ನ ಜೋಕ್ಲು ಜೋಕ್ಲು ಆರ್ನ ಸ್ಟೂಡೆಂಟ್ಸ್ ಆರ್ ಮಸ್ತ್ ಪ್ರೌಡ್ ಫೀಲ್ ಮಲ್ಪೇರು ದಯವಿಟ್ಟು ಅಕ್ಲೇನ್ ಕ್ಯಾಮರಾಡ್ ಮೂಲ ಉಂತಾವಡ್ ಇಂಕರಡ್ ಪಾತೆರಡು ಉಂದಾರ ಪಾಂಡೇರು ಸೊ ಆತ್ ಪ್ರೀತಿ ಮಲ್ಪೇರು ಅವೇ ಈ ಸ್ಟೂಡೆಂಟ್ಸ್ ಇಲ್ಲ ಅಕ್ಲ ಮಿತ್ ಮಸ್ತ್ ಪ್ರೀತಿ ದೀದು ಬೈದೇರು ದಯವಿಟ್ಟು ಟೀಚರ್ ಈರ್ನ ಒಂಜಿ ಟೈಮ್ ಡೈರೆಕ್ಟ್ ಈರ್ನ ಡ್ಯೂಟಿ ಮಂತಾರೆ ಬಟ್ ಅಕ್ಲ ಅವು ನೆನಪು ದೀದು ಇತ್ತೆ ಈರ್ನ ಒಂಜಿ ಮೂವಿ ಏಕೆ ಸಪೋರ್ಟ್ ಮಲ್ಪರು ಇತ್ತು ಫ್ಯಾಮಿಲಿ ಅದು ಜನ್ಮ ಸಾರ್ಥಕ ಅಂತ ಬಂದ್ಬರುತ್ತೆ. ದಟ್ ಇಸ್ ದಿಸ್ ಏತೋ ವರ್ಷದ ಪಿರಿಯೋಡು ಕೆಲವರು ಮತ್ತೆ 20 ವರ್ಷದ ದುಮ್ಮದ ಸ್ಟೂಡೆಂಟ್ ಹಾಕಲಿ ಕೆಲವರು ಪಜ್ಜಿ ಸ್ಟೂಡೆಂಟ್ ಹಾಕಲು ಇತ್ಯಾದಿ ಮಾತ ಬಟ್ ಸ್ಟಿಲ್ ಒಂಜಿ ಟೀಚರ್ನ ಜನ್ಮ ಸಾರ್ಥಕ ಆಪುನು ಆಯನ ಜೋಕುಲು ಒಂಜಿ ಅಚೀವ್ಮೆಂಟ್ ಆಂಡ ಏನ ಜೋಕುಲು ಅಚೀವ್ಮೆಂಟ್ ಆತೆ ಅತ್ತಂದೆ ಎನ್ನ ಒಂಜಿ ಕನಸನ್ನು ನನಸು ಮನ್ಪೇರೆ ಯಾನು ದುಬೈಡ್ ಈ ಶೋನ್ ಮನ್ಪೋಡು ಪನ್ನಗ ಏರ್ಲ ಕೆಲವರು ಪುರ ಇಟ್ಟು ತುಳು ಪಿಕ್ಚರ್ ತೂದೇ ಉಪ್ಪಂದು ಪಿಕ್ಚರ್ಗೆ ಪೋದೆ ಉಪ್ಪಂದು ಅಂಚಿನಕಲ್ ಸಮೇತ ಇದು ಸರ್ ದುಬೈಗೆ ಬಲೆ ಇನ್ನ ಪಿಕ್ಚರ್ ಎಂಗಳಿಗೆ ಎಂದಾವ ಎಂಗ್ಳು ಪೂರ ತೂಪ ಬಂದು ಬೈದೇರು. ಸೊ ಐ ಆಮ್ ಸೋ ಪ್ರೌಡ್ ದಟ್ ಎನ್ನ ಮಾತ ಜೋಕ್ಲು ಮುಲ್ಪ ಉಲ್ಲೇರು ಯಾನ್ ಟೀಚರ್ ಕಾರಣ ಸುರೂದ ಸ್ಟೂಡೆಂಟ್ ಸಾಜಿದ್ಲ ಒಲ್ಲೆ ಮುಲ್ಪ ಬುಲ್ತ ಹೀರೋ ಬೆಲೆ ಎನ್ನ ಸ್ಟೂಡೆಂಟ್ ಕಡೇತ ಸ್ಟೂಡೆಂಟ್ ಪ್ಲಸ್ ಎನ್ನ ಬೊಕೋರಿತ್ತೆ ಭಯಂಕರ ಲಾಗನ ಸ್ಟೂಡೆಂಟ್ ಗೌತಮ್ ಇಜ್ಜೇತ ಫಂಕ್ಷನ್ ಪೂರ ಪೋಯೆ ಸೊ ಅನ್ನಕ್ಕೆ ಮಾತಲ್ಲ I take this opportunity to thank you all, to say big thanks for supporting me and my venture. Thank you so much. Inchene uppule nikle maatala devara edde manbadanikke. Thank you. Right, so ತೂಯರತ್ತ ಒಂಜಿ ನಿಕ್ಲ ಎರಡು ಪಾತೆರ್ ಇಷ್ಟ ಉಂಡ ಸರ್ವಾಗಿ Shine. I don't know. I don't have words to explain this seriously. After so many years, he remembers us. We remember him. That's like an appreciation for him, an appreciation and compliments for us as well. So, Tulut Panpunanda. Sorry. Tulut Panpunanda. Sir, you rock. Irnath, best sir. Enkala life edittijer. Our enklen kali kalpavnath. But he made our uncle studying it interesting maltiter panda like encha kalpaunditer panda enkleg manasaundit narna class epa barpunand usually enkul encha hate malpa teacher na class unda and ಒಂದು ಮೋಹನ್ ಸರ್ ನ ಕ್ಲಾಸ್ ಓಕೆ ಎಂಕುಲ್ ಮಾತ್ ಅವೇಕ್ ಅಲರ್ಟ್ ಅಂಚ ದಯಪಣ ಆ ರಾತ್ ಶೋ ಕಲ್ಪೌಂದಿತ್ತರ ಸರ್ ವಿಶಿಂಗ್ ಯು ಆಲ್ ದ ಬೆಸ್ಟ್ ಫಾರ್ ದಿಸ್ ಮೂವಿ ಅಂಡ್ ಮೆನಿ ಮೋರ್ ವಿ ಎಕ್ಸ್ಪೆಕ್ಟ್ ಯು ಟು ಡೂ ಸೊ ದಟ್ ವಿ ಆರ್ ವಿತ್ ಯು ಅಂಡ್ ವಿ ಆರ್ ಎಂಜಾಯಿಂಗ್ ಆಲ್ ಆಫ್ ದಿಸ್ ಥಿಂಗ್ what behind the scenes we are doing. Really, it's really amazing. We wish you all the best. You keep coming to Dubai, keep releasing movies. All the best. Thank you so much. Thank you. First He's my first student. Yes. If at all I'm a teacher today, it's because of him. Yeah, everybody is a student, and my first and most favorite teacher, Moni, being we go way back more than I think 15-20 years ago. And what I am today is one of the reason is you. Okay, thank you so much. And I wish you all the very best for the movie. Thank you, Sanjay. And also to THUDAR. thank you so much. Again, my name is Shoaib, and I don't know so much of Tulu, sir. आपको पता है. So it is great to see that Mohan sir is doing his first movie. Now I tell you why, because when we were childhood, like when I joined, I met him in 6th standard. 7th standard, he put me on stage telling that you go dance. Chandu Ki Chacha was the first song which I danced with Mohan sir. That's what, and from that day, somewhere I was knowing that he is gonna produce, because he was everywhere. He was all over the stage. He was down the stage, explaining everyone, this is what you have to do, that is what you have to do. All the school days was directed by Mohan sir. It was always from 6th standard till I have seen till date. I think even in Aloysius you were directing with him. Yeah. So that was one thing, and it's absolutely wonderful to see, sir, you doing so good. You always do good, sir. That's what we pray for, and you do many more movies. That's what we wish all the best, sir. Solid. Thank you. ಆಕ್ಚುಲಿ ಒಂದು ಇಮೋಷನಲ್ ಡ್ರೈವ್ ಉಂಟ ಲಾಸ್ಟ್ ಟೈಮ್ మీరు ಮೆನ್ಷನ್ ಮಾಡ್ತಿದ್ದಾರೆ ಸ್ಟೂಡೆಂಟ್ ಇಂದು ಫ್ಯಾಮಿಲಿ ಇಂದು ಬಾ ಭಯಂಕರ ನಿಜವತ್ತು ಅಂತ ಜಲಸ ಆವೊಂದುಂಡು ನಮ್ಮಲ್ಲ ಒಂದು ಈಚೆನ ಒಂದು ಟೀಚರ್ ಒಪ್ಪಿಡ್ತೀನಿ ಎಂಕ್ಲಿಗೆ ಬಂದಿದ್ದು ಅದೊಂದು ಕಡೆ ದಿವಸನ ಕಡೆಗೆ ಯಾನೊಂಜಿ ಪನ್ಪೆ ಮಾತು ಟೀಚರ್ ನಕುಲು ಪನ್ಪೇರು ಓದ್ಲೆ ಅಂದು ಒಂಜಿ ಸ್ಟೂಡೆಂಟ್ ಒಂಜಿ ಹೀರೋ ಆವೊಂದು ಆಸೆ ಪಡೋಡು ಪಂಡವು ಸರ್ Me always. ಸರ್ ನ ಡ್ರೀಮ್ ಇತ್ತು ಯಾನೊಂಜಿ ಹೀರೋ ಆವೊಂದು ಎನ್ನೊಂಜಿ ಡ್ರೀಮ್ ಇತ್ತು ಸರ್ ನ ಕತೆಗೆ ಹೀರೋ ಆವಡು ಬಂದು ಸೊ ಅದನ್ನ ಅವ್ರು ಎಡ್ಲ ಒಟ್ಟಿಗೆ ಆಗ್ತದೆ ಆಯ್ತಾ ಪ್ರಾಡಕ್ಟ್ ತುಡರ್
So we have Enkelna, I mean, I'm his last student. Undet itinate pajjida student yani. I'm his last student in this batch. But I'm lucky to have sir as be a part of my life, and I'm sure everybody is too. So Undu movie is his baby, which is now all our baby. So ate His baby for his baby. ಕೆಲವು ಸಲ ದಾದಾಪುರ ಟೀಚರ್ ಅಂತ ಬಂದಾಗ ಓಕೆ ಓಕೆ ಬರ್ಪಾರ್ ನಮ್ಮ ಕಲ್ಪಾದ್ರೆ ಬಂದ ಎರಡು ಬರ್ಪಾರ್ ಬಟ್ ವಿ ಕ್ಯಾನ್ ಫೀಲ್ ದಟ್ ಲವ್ ಅಂಡ ಪ್ರತಿಯೊಂದು ಜನ ಎಕ್ಸ್ಪ್ರೆಷನ್ ತೂನಾಗ ಫೀಲ್ ರಿಯಲಿ ಎಂಕೆ ಇಮೋಷನಲ್ ಆವೊಂದುಂಡು ಆತು ಇಂದು ಟಚ್ ಆವೊಂದು ಎಂಕ್ಲೆ ಏನು ಪರಿಚಯ ಇಜ್ಜಿ ಮುಕ್ಲು ಬಟ್ ಸ್ಟಿಲ್ ಐ ಕ್ಯಾನ್ ಫೀಲ್ ಇಟ್. ಸೊ ಆಲ್ ದ ಬೆಸ್ಟ್ ನಿಕ್ಲ ಇಂಚಿನ ಒಂಜಿ ರಿಲೇಷನ್ ನಾನೆಲ್ಲ ಸ್ಟ್ರಾಂಗ್ ಉಪ್ಪಾಡು ಬೊಕ ಮೂವಿ ಸ್ಟೂಡೆಂಟ್ಸ್ ನಕಲ ಎಂಕ್ಲ ಸ್ಪೆಷಲ್ ರಿಕ್ವೆಸ್ಟ್ ಸರ್ ಒಂಜಿ ಆರ್ನ ಒಂಜಿ ನನಾತ ಎಡ್ಡೆ ಮೂವಿ ಬರೋಡ ಅಂಡ ನಿಕ್ಲ ಸಪೋರ್ಟ್ ಬೋರ್ಡು ರಿಯಲಿ ಪೂರಕ್ಲು ಗ್ರ್ಯಾಂಡ್ ಹೌಸ್ಫುಲ್ ಆವಡು ಎಂಕ್ಲು ವಿಶ್ ಮಾಡ್ತಂದಲ್ಲ. ಸೊ ಆಲ್ ದ ವೆರಿ ಬೆಸ್ಟ್. Thank you so much. Thank you so much. Marapocci Enkelna picture the Pudar away THUDAR. all the best to